ನನ್ನ ಹಸ್ಬೆಂಡ್ ಪಾಪ ಉಲೆ ಪತ್ತೊಂಪೊಂದುಲ್ಲೇರು ಒಂಜಿ ಸಬ್ಸ್ಕ್ರೈಬರ್ ಕೊರ್ನಿಗೆ ಓಕೆ ಹಿತ್ತಿನ ಕಾಸನ್ ಪೂರ ಖರ್ಚು ಮಲ್ತೊಂದು ಬತ್ತೆ ದಿಪ್ಪಿ ಅವೇನು ಬೋಟಿನ ದಿಪ್ಪು ಗಾನ ಹಿತ್ತಿನ ಕಾಸನ್ ಖರ್ಚು ಮಲ್ತೊಂದು ಬತ್ತೆ ಆಯಿಲ್ വെച്ചാണ്ട് പാടുക ಹಾಯ್ ಮಾತೆರಿಗ್ಲ ನಮಸ್ಕಾರ ಕರುಳಿ ಕಿಚನ್ ಎಲ್ಲ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಿಗ್ಲ ಸ್ವಾಗತ ಗಂಟೆ ಆಯ್ತಂದು 12 ಬತ್ತಿ 12 ಗಂಟೆಗೆ 12 ಗಂಟೆಗೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಬೇಲೆ ಪೂರ ಆಂಡೆ ಬೇಲೆ ಪೂರ ಆದೆ ಅನಿತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಬೇಲೆ ಆಯ್ಜಿಂಡ ಇಂಕ ವ್ಲಾಗ್ ಸ್ಟಾರ್ಟ್ ಮಲ್ಪೆರ್ಲ ಮನಸ್ಸು ಬರ್ಪುಜಿ ದಯಪಂಡ ಅಲ್ಪ ಅಲ್ಪ ಉಪ್ಪುನಾಗ ನಮಕ್ ವ್ಲಾಗ್ ಮಲ್ಪೆರ್ಲ ಸರಿ ಆಪುಜಿ ಸೊ ಒಂಜಾದಿ ಯಾನು ಪೂರ ಬೇಲೆ ಅದು ವ್ಲಾಗ್ ಸ್ಟಾರ್ಟ್ ಮಲ್ತಂದುಲ್ಲೆ ಮುಲ್ಪ ನೀರು ಪಾಡಿಯೆ ದಾಯ್ ನೀರು ಪಾಡಿ ಬಂಡ ತುಲಿ ಫುಲ್ಲು ನೀರು ಆತನು ದಾಯ್ ನೀರು ಪಾಡಿ ಬಂಡ ಫುಲ್ಲು ನೆತ್ತ ಕೆಸರು ಉಂಡತ್ತೆ ಉಲ್ಲ ಬೊಪ್ಪು ಅಂಜಾದು ಮೇನ್ ಅದು ಪ್ರಾಬ್ಲಮ್ ಎಂಕ್ಲ ಮುಲ್ಪ ಉಲ್ಲ ರಿಕ್ಷಾ ಬರ್ಪುಂಡು ಬೊಕ್ಕ ಗಾನ್ ಅಂಚಿ ಧೂಳುಡು ಪೂರ ಸೈಕಲ್ ಕೊನಪೆ ಸೊ ಮುಲ್ಪ ಪೂರ ಧೂಳಾಪುಂಡತೆ ಸೊ ಅವು ಧೂಳು ಉಲಾಯ್ ಪೋಪುಂಡು ಕಾರು ಒರೆಸಂದೆ ಪೋಪಿನಿ ಉಲಾಯ್ ಅಂಚಾದು ಫುಲ್ಲು ಧೂಳು ಏತು ಉಚ್ಚಿಂಡಲ ಉಲಾಯ್ ಧೂಳೇ ಧೂಳು ಸೊ ಅಂಚಾದು ಇತ್ತ ಒಂಚೂರು ನೀರು ಪಾಡಿಯೆ ಓಕೆ ಇಲ್ಲು ಪೂರ ಕ್ಲೀನ್ ಮಲ್ತದಿಯೇನು ಇನ್ನೊಂಜಿ ಯಾನ್ ಮುಲ್ಪ ಸೊಕೇಸ್ ಕ್ಲೀನ್ ಮಲ್ತೆ ಸೊಕೇಸ್ ಪಂಡ ಮುಲ್ಪ ದಕ್ಕದೀತಿಲ್ಲ ಕೆತ್ತನ್ ನೆಟ್ಟೆ ನಿಗಲ್ ತೂದಿಪ್ಪಾರು ಫುಲ್ಲು ನೆಟೆ ಫುಲ್ಲು ಕ್ಲೀನ್ ಮಲ್ತೆ ಮೂಜಿ ಮಾತ್ರ ಕ್ಲೀನ್ ಮಲ್ತೀನಿ ಮಿತ್ತದ ಕ್ಲೀನ್ ಮಲ್ದಿಜಿ ಒಂದು ರೆಡ್ ಮೂಜಿ ಡ್ರವರ್ ಮೂಜಿ ಸೊಕೇಸ್ ತಂದು ಕ್ಲೀನ್ ಮಲ್ತೇನೆ ಬೆಡ್ಶೀಟ್ ಪಾಡ್ದೆ ನನ್ನ ತುಲೆ ನನ್ನ ಹಸ್ಬೆಂಡು ಅವು ಉಂಡು ಅವು ಉಂಡು ಒಂದು ಎನ್ನಡನೇಕೆ ಏನುವೇರು ಹೂ ವಸ್ತಲ ದಕೀಜಾನು ಪೂರ ಒಂಜಿ ತೊಟ್ಟೆ ದಿಂಜಾದೀತೆ ನನ್ನ ಕೇಂಡ ಐನೆ ದೊರ್ಪಾಡ್ಬಾರ್ದು ಬೊಕ್ಕ ಅಂಚೆನೆ ಕ್ಲೀನ್ ಮಲ್ಪೆರೆ ಇಜ್ಜಿ ಅವು ಉಂಡು ಎನ್ನ ಮೂಗುದ ಸ್ಪ್ರೇ ಉಂಡು ಟ್ಯಾಬ್ಲೆಟ್ ಉಂಡು ಮೂಲಂಬು ಉಂಡು ಬಂದು ಎಂಡಕ್ಕೇನು ಅಂಚದು ಪೂರ ದಕ್ಕದಿಜ್ಜಿಯಾನ ಪೂರ ಒಂಜಿ ತೊಟ್ಟೆ ಪಾಡ್ದಿತ್ತೆ ಓಕೆ ಇನಿ ಎಂಕ್ಲೆಗ್ ಕಜ್ಜಿಪ್ಪುದಾದ ಪಂಡ ತೊಷ್ಪಾಬಲಿ ಇನಿ ಯಾನು ಸ್ಪೆಷಲ್ ಮಾಲ್ದೆ ಸ್ಪೆಷಲ್ ಓಕೆ ಯಾನು ಸ್ಪೆಷಲ್ ಮಲ್ದೆ ಹೋಗುತ್ತುಂಡಿ ತುಲಿ ಕಡಲೆ ಎಲ್ಲ ಮಣ್ಣುಲಿಲ್ಲ ಸ್ಪೆಷಲ್ ಮಲ್ದೇನೆ ಕಡಲೆ ಮನುಲಿ ಹೇಪಲ ಮಲ್ದಿ ಜಾನ್ ಕಡಲೆ ಮನುಲಿ ಮುರಣೊಂಜಿ ಕಡಲೆ ಮಲ್ತೀನಿ ಹೋಗುತ್ತುಂಡೆ ಉಪ್ಪು ಕರಿ ಎಂಗ್ಲಿಗೆ ಸ್ಪೆಷಲ್ ಇನಿ ಅಂಚೆನೆ ಮುಲ್ಪ ಟೊಮೆಟೊ ಸಾರು ಮಲ್ದೆ ನೀರು ಸಾರು ಹಾಗೆ ಬಂತೆ ಅಮ್ಮ ಎಂಕೀರೆ ಇನ್ನು ಕೋರಿ ಮಲ್ಪೋಡು ಒಂದು ದಾಯಗ ಕೋರಿ ಮಲ್ಪೊಡು ಬಂತೆ ದಯಪಂಡ ಕೋಡೆ ಸಂಡೆ ಕೋಡೆಯನ್ನು ಬ್ಲಾಗ್ ಮಲ್ದಿಜಿ ಕೋಡೆ ಇಂಚೆನೆ ಆಂಡ ಅಂಚಿಂಚಿ ಪೋಪಿನ ಬ್ಯುಸಿಯೇ ಅಂಚದ ಕೋಡೆ ವ್ಲಾಗ್ ಮಲ್ದಿಜಾನ ಪಿಕ್ಚರ್ದ ವ್ಲಾಗ್ ಅವು ಮುರಣಿ ಅರ್ಧಡ್ ಕಟ್ ಮಲ್ತು ಯಾನು ನೆಕ್ಸ್ಟ್ ಡೇ ಪಾಡ್ನಿ ಅಂಚ ಕೋಡೆಯನ್ನು ಮಲ್ದಿಜತೆ ಬೊಕ್ಕ ಚಿಕನ್ನ ಮಲ್ದಿಜಿ ಕೋಡೆ ಯಾನು ಚಿಕನ್ ಪಂಡ ಮುರಣಿ ಪಿಕ್ಚರ್ ಪೋನ ತಿನ್ನತೆ ಸೊ ಅಂಚದು ದಿನೋಲ ಬುರ್ಚಿ ಬಂದು ಕೋಡೆ ಎಂಕುಲು ಎಗ್ ಬುಜ್ಜಿ ಮಲ್ತದ ಬಯ್ಯ ಗುಂಡ ಮಧ್ಯಾಹ್ನಗ್ ಮುರಣಿದನೆ ಮೀಂದ ಕಜಿಪಿತ್ತಂಡು ಅವಿನೇ ಉನ್ನಿ ಕೋಡೆ ಸಂಡೆ ಅದು ಮಾತೆರ್ನ ಇಲ್ಲೆಲ್ಲ ಕೋರಿತ್ತಂಡು ಪಪ್ಪ ಗಹನಗಮ್ಮ ಎಂಕು ಕೋರಿಬೋಡು ಅಂಚದು ಎಲ್ಲ ಇನಿ ಕನಪೆ ಪಂತೇನು ಅಂಚ ಬಯ್ಯಗ್ ತೂಡು ಮಾರ್ಕೆಟ್ ಬರಂಡು ಸಂತೇನಿ ಸುಮಾರು ಸಾಮಾನು ಪೂರ ಅವಡು ಸಾಮಾನು ಪಂಡ ಟೊಮೆಟೊ ನೀರುಳ್ಳಿ ಪೂರ ಖಾಲಿ ಆತನು ಅಂಚ ಮೀನು 19 ಚಿಕನ್ 19 ನಿನ್ನೆ ಅಂತೂ ಕೈ ನಾಪುಂಡು ಪಂಡು ಇಂಥ ವ್ಲಾಗ್ ಎಂಚ ಪೋಪುಂಡು ಬಂದ ಶೇರ್ ಮಲ್ಪೆ ಬೊಕ್ಕ ಇನ್ನೊಂಜಿ ಮೇಯ್ನ್ ಅದು ಎಂಗ್ಲಿಗೆ ಈ ನಾಟಕ ಬರಂಡು ಮೂಲೆ ಪಡ್ಡಾಯ ಬೆಳ್ಮಂಡು ಭಾರಿ ಪೌರಾಣಿಕ ನಾಟಕ ದೈವದ ಏನು ಗೊತ್ತು ನಾಟಕದ ಬುದರು ಪರಮಾತ್ಮೆ ಪಂಜುರ್ಲಿ ಪಂಡು ಸೊ ಭಾರಿ ಖುಷಿ ಆವೊಂದುಂಡು ಒಂಜಿ ನಾಟಕ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಳ್ಳಯ್ಯ ನಾವು ನಾಟಕ ತೂವರೆ ತುಕ ಇನಿ ಪೋಡೆ ಎಂಕ್ ನಾಟಕ ಪೂರ ಆತ್ ಇಷ್ಟ ಆಪುಜಿ ಪಂಡ ನಿದ್ರೆ ಕಜ್ಜೆರೋಡು ಪನ್ಪಿನ ಒಂಜಿ ಎಂದಿಪ್ಪುಂಡು ಬೌಲಾಡ್ ಒಂಜಿ 10 ಗಂಟೆಡ್ದೊಕ್ಕ ಹೆಂಗೆ ಓಡೆ ಬರ್ಲ ಮನಸ್ಸು ಬರ್ಪುಜಿ ದಯ ಪಂಡ ನಿದ್ರೆ ಕಜ್ಜೆರೋಡು ಅತ್ತ ಪಂಡು ಬಟ್ ಈ ಒಂಜಿ ನಾಟಕ ನೆಂಗು ತೂವೋಡೆ ತುಕ ಆಂಡ ಸಾಧ್ಯ ಆಂಡ ನಿಕ್ಲೆಗೆ ಒಂಚೂರು ಕ್ಲಿಪ್ಪು ಪಾಡುವೆ ತುಕ ಇಂಥ ವ್ಲಾಗ್ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಹಾಯ್ ಹಾಂ ನೀರು ಬತ್ತಾತಿನಾ ಚುಕ್ಕು ಉಂದ ಶೇ ತುಲೆ ಪಾಪ
ಅವೇನದ ಅರಿಯಾ ಚುಕ್ಕು ಕೊರ್ನಾಕ್ಲೆ ಏರ್ ಕೊರ್ನಿಶ ಹೆಮಕ ಕೊರ್ನಾ ನನ್ನ ಹಸ್ಬೆಂಡ್ ಪಾಪ ಉಲ್ಲೆ ಪತ್ತೊಂಪೊಂದುಲ್ಲೇರು ಒಂಜಿ ಸಬ್ಸ್ಕ್ರೈಬರ್ ಕೊರ್ನಿಗೆ ಅರಿಲ ಬೊಕ ತಾರೈ ಬೊಕಂದು ಚುಕ್ಕು ಗೊತ್ತುಜ್ಜಿ ಇತ್ತೆ ಹೇಮ ಕಡ ಕೇಂದು ಕರೆಕ್ಟ್ ಪನ್ಪೇನ ಅవి ಉಲೈ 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 ಓಲೊಲ್ ದೀಪುಂದಾಯ್ಕ್ ನೀಟ್ ಅದು ಒಲ್ಲ ಒಂಜಿ ಕೈ ಸೈಡ್ ಹಿಡ್ದಿಯರಪ್ಚ ಪಾಪ ಪಾಪ ಯಾನೆ ತಾರ ಇಜ್ಜಿ ಬನ್ನೊಂದಿತ್ತೆ ಪಾಪ ಅರಿಜ್ಜಿ ತಾರ ಇಜ್ಜಿಂದು ಪಾಪ ಇಂಕೊಂಜಿ ಸಬ್ಸ್ಕ್ರೈಬರ್ ಕಡ್ಪಡ್ದು ಕೊರಿಯರಿಗೆ ಬೇಜಾರಾಪುಂಡು ಬಟ್ ಯಾನ್ ತಾರ ಇಜ್ಜಿಂದು ಪನ್ಪಿನಿ ನಿಕುಲ್ ಕೊರ್ಲೆ ಎಂದತ್ತು ಆಂಡ ಒಂಜಿ ವ್ಲಾಗ್ ಬಂದಾನಾಗ ಮಾತೆಲ್ಲ ಶೇರ್ ಮಲ್ಬಿಡತ್ತೆ ಸೊ ಅಂಚಾದ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಮನಸ್ಸು ಮಲ್ಲ ನಿಕ್ಲೆಗ್ ದೇವರ ಆರೋಗ್ಯ ಏತು ಕೊರಿಯರ ಆತು ನಿಕ್ಲೆಗ್ ನಿಕ್ಲೊಂಜಿ ಏನನೆ ಸಂಪತ್ತಾಡು ಆರೋಗ್ಯ ಆಡು ಅತ್ತು ಕಾಸಾಡು ಅವು ಡಬಲ್ ಆದ ದಿಕ್ಕಾಡು ಬಂದ ಯಾನು ಹಾರೈಸಾವೆ ಥ್ಯಾಂಕ್ ಯು ಸೋ ಮಚ್ ಕೊರ್ಪುನು ಒರಿಯಾಗ ಕೊರ್ಪಿನ ಬುದ್ಧಿ ಉಂಡತೆ ಅವು ಇತ್ತಂಡ ನಿಕ್ಲೆಗ್ ಪಿರಾವುಡು ದೇವರು ಖಂಡಿತ ಎಡ್ಡೆ ಸಾದಿ ಕೊರ್ಪೇರು ಬೇತೆ ಒಂಜಿ ನಿಕ್ಲೆಗ್ ಕಷ್ಟ ಬಂದಾಗ ಬೇತೆ ಒಂಜಿ ರೂಪಡ್ಲ ನಿಕ್ಲೆ ದೇವರು ಎಡ್ಡೆ ಮಲ್ಪೇರು ಥ್ಯಾಂಕ್ ಯು ಸೋ ಮಚ್ ಪಂಡ ಅಂಚ ಪಂಡದು ನಿಕ್ಲು ಹೆಂಗೆ ಕೊರ್ಲೇನು ಪನ್ನತ್ತು ಎಂಕಂದತ್ತು ಪ್ರತಿಯೊರಿಯರ್ಗ್ಲ ನಿಕ್ಲು ಈಗ ಏನಲ್ಲ ಒಂಜಿ ದಾನ ಮಲ್ತಂಡ ನಿಕ್ಲೆ ದೇವರು ಎಡ್ಡೆ ಮಲ್ಪೇರು ಖಂಡಿತ ಅದು ಎನ್ನ ಕೈ ಹಿಡ್ದು ಏನಾಪುಂಡು ಯಾಲ್ನಂಚ ಕೊರ್ಪೆ ಸೊ ಅಂಚದು ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಒಂದು ಚುಕ್ಕುಲ ಆರೆ ಕೊರ್ನಿಗೆ ಥ್ಯಾಂಕ್ ಯು ಸೋ ಮಚ್ ಅಭಿ ಮುಂದೇನು ಚಾತನ್ ನಿತ್ತದ ಮುಟ್ಟದಿಜ್ಜಿ ತಿತ್ತದ ಮಾತ್ರ ಅಲ್ಲ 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 ಹೆಂಗೆ ಗೊತ್ತುಂಡು ಡೈಲಾಗ್ ಬರ್ಪುಂಡು ನಿರ್ನ ಐಟಮ್ ದಾಲ್ ರಾಕಿ ಒಂಜಿ ತೊಟ್ಟೆಡ ಉಳ್ದೀತೆ ಅವೇನು ತೂಲೆ ಐ ಮೂಲ್ ಮಲ್ಪ ದೊರ್ಪೆರಿಜ್ಜಿ ಇದೇ ಹೇಳ್ದವ್ರು ಪುಡ್ ಪೂರಲ್ಲ ಗೊತ್ತಂಡತ ಇರಿಗೆ ಕ್ಲೀನ್ ಮಲ್ತುಂಡಲ್ಲ ಇರ್ನ ಉಂಡ ಓ ಎಡ್ಡೆ ದಕ್ಕದಿ ಜೋಲ ನೇನಿತೆ ಓಲ್ದಿ ಓಡಿ ಫ್ರಿಡ್ಜ್ ಪರ್ಚಿ ಮುಂದು ಪರಂದಿಜ್ಜಿ ಕಾಯತ್ತ ಅವಿನು ಪರಂದರೆ ದಿಯೋಡು ಪರಂದರೆ ಅವು ಇಜ್ಜಿಂದೆಲ್ಲ ಪರಂದಿ ಇಲ್ಲದ ಕಾಯ ಎಂಗ್ಲು ಚುಕ್ಕು ತಿನ್ನದೆ ಮಸ್ತ್ ಸಮಯ ಅಂಡ್ ಬೇರೆ ಕಲಪುಚ್ಚೇನು ಚುಕ್ಕು ಪೂರ ದಯಪಂಡ ಅವಳು ಉಂಡ ಇಜ್ಜ ಗೊತ್ತುಜ್ಜಿ ಉಂಡೆ ಚುಕ್ಕು ಪುಂಡಯೇ ಪೇಂಟೆಡ್ ಕೆಲಸ ಲಿಪ್ಪುಂಡು ಅರ್ಬ ತಾರ್ಪುಜಿ ಅರೆ ಉಂಡೆ ಅಪ್ಪುಲು ಆಡ ಇನಿ ಫ್ರೂಟ್ಸ್ ಪತಾರಡು ನೆನಪುಡು ಬುರ್ಚಿ ಯಾನ್ ಬೊಕ್ಕ ಬರ್ಪೇತ ಸಂತೆ ಬಾರಂಡು ಇಂಕ್ಲ ಅವೇ ಓಕೆ ಮುರ್ಪಾತುಲೆ ಬಯ್ಯಾಗ ಅರಿಲ ಪಾಡ್ದೆ ಅಡ್ಡಿಯಗ ಒಣಸ್ ಮಲ್ಪುಗ ಅಬ್ಬಿ ಇದಲ್ಲೇ ಕೊಲ್ಲೆ ಅವ ಇರ್ನ ಇರ್ನ ಅಂಚಿದ ಹೋಗಿ ಅಂಚ ನನಗೆ ಇದ್ರಲ್ಲಿ ಹಂಗೆ ಬಟ್ಟಲ್ಗೆ ಬಟ್ಟೆ ಇಷ್ಟ
ಮತ್ತೆಲ್ಲ ಬನ್ನೊಂತೇರು ವೆಜ್ ಮಲ್ಪುಜರು ಕೋರಿ ತಿನ್ಪರಂದು ಅಂಚದೀನಿ ತರಕಾರಿ ಅಂಚದತ್ತು ತರಕಾರಿ ಇತ್ತನು ಸೊ ಅಂಚದ ತರಕಾರಿ ಅದೇ ಬಿ ಎಡದನಾ ಕಡಲೆ ಮನುಲಿ ಹಾಂ ಸುಗತನಾ ಓಕೆ ನನ್ನ ಒಣಸ್ ಮಲ್ತದೆ ನನ್ನ ಬಯ್ಯ ತಿಕ್ಕುವ ಬಯ್ಯ ಹಿಡ್ದು ಈ ಬ್ಲಾಗನ್ನು ಕಂಟಿನ್ಯೂ ಮಲ್ಪ ಓಕೆ ಈಗ ನನ್ನೆ ತಂದು ಏನು ಸ್ಕೂಲ್ ಹಿಡ್ದು ಸೀದಾ ಸಂತೆ ಪೋಯೆ ಸಂತೆಡು ಪೋನಾಗ ನಮಕ್ ಪನ್ಪಿನಿ ಒಂಜಿ ಕುಂಟುದ ಶಾಪುಗು ಒಂಜಿ ಮಾರ್ಕೆಟ್ಗೆ ಒಂಜಿ ಬಂಗಾರದ ಅಂಗಡಿಗೆ ಪೊಂಜೋನಕ್ಲೆ ತಂಬಾರ ಬಲ್ಲಿ ದಾಯ ಬಂಡ ಪೂರಲ ಬೋರ್ಡ್ ಒಂದೇ ಆಸೆ ಹಾಕೊಂಡು ಸೊ ಅಂಚದ್ದು ತರಕಾರಿ ಏತು ಪೂರ ಉಂಡು ಪೂರ ಗೆತ್ತೊಂದು ಗಾನಗ ಫ್ರೂಟ್ಸ್ ಬೋರ್ಡ್ ಬಂಡೆ ಸೊ ಫ್ರೂಟ್ಸ್ ಎಲ್ಲ ಗೆತ್ತೊಂಡೆ ಎನ್ನ ಹಸ್ಬೆಂಡ್ ಹೆಂಗೆ ಏಪಲ ಕೈಟ್ ಕಾಸು ಕೊರ್ಪುಜೇರು ದಾಯ ಬಂಡ ಯಾನು ಒಂಜಿ ಪೈಸಲ ಇಲ್ಲ ಹಾಕೊಂಡು ಪೂಜೆ ಗೊತ್ತುಂಡು ಅವರಿಗೆ ಅದಕ್ಕೋಸ್ಕರ ನಾನು ಒಡೆಗ್ಲ ಕಡ ಪುಡ್ಜೇರು ಏನೇಕಲ ಅಂಚ ಸೊ ತರಕಾರಿ ಪೂರ ಏನು ಗೆತ್ತೊಂದು ಫ್ರೂಟ್ಸ್ ಗೆತ್ತೊಂದು ಬೊಕ್ಕ ಕೋದಂಗಡಿ ಇಪ್ಪೋದು ಕೋರಿಲ ಗೆತ್ತೊಂದು ಜೋರು ಬಾಜಲಾದಿತ್ತನು ಅಂಚಾದು ಗಹನಗ ಬೊಂಡವ ಕರ್ಮು ಜ್ಯೂಸ್ ಅವ ಕೆಂಡೆ ಐ ಕರ್ಮು ಜ್ಯೂಸ್ ಪಂಡೆ ಸೊ ಕರ್ಮು ಜ್ಯೂಸ್ ಪರ್ರೆ ಬತ್ತ ಸತ್ಯ ಎನ್ನ ಮುಸುಳು ತುಂಡೋಡತ್ತೆ ಫುಲ್ಲು ಬಚ್ಚಿದ್ದು ಫುಲ್ಲು ಟಯರ್ಡ್ ಆದ್ಬೂತನು ದಯಬಂಡ ಗಹನ ಬ್ಯಾಗ್ಲ ಯಾನೆ ಬತ್ತ ನೋಡು ಸಂತೆದ ಸಾಮಾನ್ಲ ಯಾನೆ ಬತ್ತ ನೋಡು ಅಂಚದು ಫುಲ್ಲು ಸುಸ್ತಾಂಡು ಓಕೆ ಎನ್ನ ಹಸ್ಬೆಂಡ್ ಇಜ್ಜಾಂಡು ಅಂಚ ಬೇತೆ ರಿಕ್ಷಾ ಬತ್ತೊಂದು ಎಂಗ್ಲು ಸೀದಾ ಇಲ್ಲ ಬತ್ತ ಅಲ್ಲಿ ಇಲ್ಲ ಬತ್ತ ಪಾಪ ರಿಕ್ಷಾದಾರ್ ಬುಡಿಯರು ಇಡೆ ಮುಟ್ಟ ಎನ್ನ ಹಸ್ಬೆಂಡ್ ಇಜ್ಜಾಂಡು ಆರು ಬ್ಯಾಂಕ್ಗೆ ಬೋದಿತ್ತೇರು ಅಂಚ ಅದು ಬೇತೆ ರಿಕ್ಷಾಳು ಬತ್ತೀನಿ ಫುಲ್ಲು ಮೋಡ ಆತನು ಬರ್ಸದ ಅದನ್ನು ಉಂಡ ಅಂದು ಗೊತ್ತುಜ್ಜಿ ಫುಲ್ಲು ಮೋಡ ಆತನು ಸೊ ಓಕೆ ಬಚ್ಚಿದು ಬೋಡು ಓಕೆ ಹಿತ್ತಿನ ಕಾಸನ್ನು ಪೂರ ಖರ್ಚು ಮಲ್ತೊಂದು ಬತ್ತೆ ದೆಪ್ಪಿ ಅವೇನು ಬೋಟಿನ ದೆಪ್ಪು ಗಹನ ಹಿತ್ತಿನ ಕಾಸನ್ನು ಖರ್ಚು ಮಲ್ತೊಂಬತ್ತೆ ಪೂರ ಪತ್ತೊಂದು ಬತ್ತದು ಒಂಜಿ ಬಗೆ ಮರ್ತುಕೊಂಡು ಹಿಂಗೆ ಕಬಾಬ್ ಕೈಪರ ಎಣ್ಣೆ ಒಂಜಿ ಬುರ್ದೆ ಬತ್ತೆ ಸೊ ಕೈಟ್ ಕಾಸಿತ್ತು ನಂತೆ ಒಂಜಿ ಅರ್ಧ ನಿಮಿಷ ಇಂಚ ಖಾಲಿ ಹಾಕೊಂಡು ದೇವರಿಗೆ ಗೊತ್ತು ಪೂರ ಖರ್ಚು ಮಲ್ತೊಂಬತ್ತೆ ಫೈನಲಿ ನಿಲ್ಲು ಬಂದು ಹೊಡಿ ಅಕೌಂಟು ಅಂಚ ಇದು ಫ್ರೂಟ್ಸು ದ್ರಾಕ್ಷಿ ಹಟ್ಟಟ್ಟು ಗೆತ್ತು ನಾನು ಆಯ್ತು ದ್ರಾಕ್ಷಿ ಬೋಗ್ಯ ಚಿಪ್ಪೆಂಡು ತಿನ್ಬರ ದಾರ್ಸಿತ್ತೆ ಉಂಟು ಏನು ತೆಕ್ಕೊಡ್ಸೆ ಡ್ರೆಸ್ ತಿಂದ್ರಾ ಬಿಡ ಶೋಕು ಹಾಂ ಒಂಜಿ ನೀನು ಚುಡ್ಡೆಕ್ಕೆ ಉಂಟು ಹಾಂ ದೆಪ್ಪು ಐದು ವೈಪು ಮಾರಯ್ಯ ಯೋಂಜಿ ಫ್ರೂಟ್ಸು ಕುಕ್ಕು ಕಂತೆ ರೆಡ್ ಕುಕ್ಕು ತುನ ಗಾಸ್ಯಾಂಡ್ ರೆಡ್ ಕುಕ್ಕು ಕಂತೆ ಒಂದಪ್ಪ ಪಿಂಜಿ ರೆಡ್ ಕುಕ್ಕು ಕೆಜಿಗೆ ತಪಂಡೇರು ಕುಕ್ಕು ಪರಿಮಳ ಇಜ್ಜಿ ಮಾತ್ರ ಲಾಯ್ಕೆ ಉಂಡು ಮಾತ್ರ ಲಾಯ್ಕೆ ಉಂಡು ಯಾರು ಗಂಡು ತಿಂತಿದ್ದಿ ಐದಕ್ಕ ಚಿತ್ರುಳಿ ಇದಕ್ಕೆ ದ್ರಾಕ್ಷಿ ಇಷ್ಟು ಫ್ರೂಟ್ಸ್ ಐಟಮ್ ಬತ್ತೊಂಬತ್ತೆ ಒಕ್ಕ ತರಕಾರಿ ಇಡು ನೀ ತಿಲ್ಲಿ ಕುಕ್ಕು ಬೊಕ್ಕ ಪಪ್ಪ ಬರಡ ಒಟ್ಟಿಗೆ ತಿನ್ಕ ಪಪ್ಪ ಬರಡು ಇತ್ತ ಫ್ರೂಟ್ಸ್ ಒಂದು ತಿನ್ನಿ ಬೋಡಂಡ ಕೇಳಿ ಅವು ನೀರು ತಿನ್ನು ಕೈದಕ್ಕೇನ ಈ ಫಸ್ಟ್ ದಿಕ್ ಕೈಗೊಕ್ಕ ಏನಬೆ ತರಕಾರಿಗಂತೆ ಪೂರೆಲ್ಲ ಬಂಡ ನುಗ್ಗೆ ಬಟಾಟೆ ಬದನೆ ತೌತೆ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪೂರ ಕಂತೆ ಎಲ್ಲೆಗೆ ಒಂಜಿ ಕ್ಯಾರೆಟ್ಲಗಂತೆ ಎಲ್ಲೆಗೆ ಒಂಚೂರು ಸಾಂಬಾರು ಗಸಿ ಮಲ್ಪುಗ ಸಾಂಬಾರು ಗಸಿ ಮಲ್ಪು ಎಡೆ ನಮಗ ಗಸಿ ಮಲ್ಪುಗ ಅಂದು ಅಂಚ ಬೊಕ್ಕ ಬೇಗ ಒಂಜಿ ಆಸೆಂಡ್ ಅಂಚ ಮೂಜಿ ಬೋಟಿ ಬತ್ತೊಂಬತ್ತೆ ಬೇಗ ಆಸೆಂಡ್ ಬಂದು ಐದಕ್ಕ ಬಂದಾಗ ಚಿಕನ್ ಲಗಂತೆ ಒಂಜಿ ಕೆಜಿ ಚಿಕನ್ ಬತ್ತೊಂಬತ್ತೆ ಇತ್ತೆ ನಿಟ್ಟು ಒಂತೆ ಕಬಾಬ್ ಮಲ್ಪೊಡು ರಾತ್ರಿ ತಕ್ಕ ಎಲ್ಲೆ ಕಾಂಡೆ ಏಯ್ ಎಟ್ಟು ಮಾಡ್ಬೇತೆ ಎಲ್ಲೆ ಕಾಂಡೆ ಪೇತೆ ಏನೆಲ್ಲ ಡಿಶ್ ಮಲ್ಪೊಡು ಉಜಿನ ಕಬಾಬೆ ಪೂರ ಮ್ಯಾರಿನೇಷನ್ ಮಲ್ತಿಪ್ಪೆ ಸಾಂಬಾರು ಮಲ್ತ ನೆಲ್ಲೆಗೆ ಲಾಪುಡು ತೂಕ ಹೈನ ಪೂರ ಪುಂಡ್ ಬಂದು ಸುಕ್ಕದಿಯಾನ ನೀನು ಸೆಟ್ ಮಲ್ಪೆ ಫಸ್ಟ್ ಫ್ರಿಜ್ದೊಲೆ ಪೋಡು ಫ್ರಿಜ್ದೊಲೆ ಪೋವಾಡೆ ಐದಕ್ಕೆ ಇಂಕ ಬೆಂದ್ರು ಸುವಾಡ್ರೆಡು ಬರ್ಸ ಬರ್ಪುನ ಅಂದಾಜಿಡುಂಡು ಫುಲ್ಲು ಕತ್ತಲ ಆತಂಡು ಫೈನಲಿ ಕುಕ್ಕು ಮೂರಿಯನ ಮೇಗ ಬೋಡಿಗೆ ಕುಕ್ಕು ಸೊ ಅಂಚದು ಕುಕ್ಕು ಮೂರಿಯ ಚೋಲಿ ಬಚ್ಚುಂತೆ ಅಂತ ತಿಂತುಪ್ಪೆ ಪುಲಿ ಕುಕ್ಕು ಶೋಕುಂಡ್ಯಾ ಚೂಲಿ ಚೂತ ಕೊಡು ನೆಚ್ಚಿ ಚೋಲಿ ಕೈ ಬೆಜ್ಜಿ ತಿಂದ್ಯಾ ಒಳ ತಿಂತೂರ
बरं तीन तुला हो नेंक कोरंट तिनिया मासुंड नेट तुलागे विचित्र नरमानी मारे योंजी आपुंड कोण जನ ತಿಂತೆ लकी पो ऐन कोण अక్కడ उन्ने कट्टोल तिनु मारेया तिनु चोली अग्गी कई पेजी ओके नमल 1 kg कोरी कंते 1 kg कोरी ओ मलवल्ल पीस मल्दी ಏನಿದೆ ಕಟ್ಟೆ ಮಲ್ಪೋಡವು ಯಾನ್ ಸ್ಕಿನ್ ಔಟ್ ಮಲ್ಪರೆ ಬನ್ನಿ ಬಟ್ ಸ್ಕಿನ್ ಇತ್ತದೆ ಕುರಿಯರು ನಮ್ಮ ಎಂಚಿನ ಯಾನ್ ಏಪಲ್ ಐಡಿಯಲ್ ಚಿಕನ್ ಪತ್ತಂಬರ್ಪಿನಿ ಇನ್ನು ಐಡಿಯಲ್ ಚಿಕನ್ ಪೋಯಿಜಿ ಸೊ ಒಂದೇ ಕನತ್ತೇನು ಓಕೆ ದೇಕದ ಕಟ್ ಮಲ್ತು ತಿಕ್ಕುವೇನ ಓಕೆ ಮುಂತುಲೆ ಕೋರಿಯಾನು ಒಂತೆ ದೇತ ಫ್ರಿಡ್ಜ್ ಇಡಿಗೆ ಒಂತೆ ಬಯ್ಯ ಗೀತ್ ಬೋಡ ಆತಿ ಕಾಯ್ಪುಂಡು ಪಂಡ ಅವು ಚರ್ಮ ಐಟಿ ಅನ್ ಕೆಲವುದ ತುಲೆಂದು ಚರ್ಮ ತುಲೆ ಯಾನ್ ಕೆಲವುದ ಮಾಸದೆತ್ತದ ಮಾತ್ರ ಯಾನ್ ಇನಿ ಕಬಾಬಗ್ ಪಾಡಿಯೆ ಬೊಕ್ಕ ಓರಿನ ಎಲ್ಲ ಮಲ್ಪುಗಂದು ಏನಂಡಲ ಸಾರು ಮಿನಿ ಮಲ್ಪುಗಂದು ಗಹನಗ ಸಾರು ಇಷ್ಟ ಅಂಚದ ಒಂತೆ ದಿತ್ತಿಯೆ ಚಿಕನ್ ಉಳಿತೆ ಒಂಜಿ ಅರ್ಧ kg ಚೂ ಜಾಸ್ತಿ ಇಂದ ಅಂದ ಚಿಕನ್ ಪಾಡ್ದು ಮ್ಯಾರಿನೇಷನ್ ಮಲ್ತದಿ ಒಂದುಲ್ಲೆ ಕಬಾಬಗೆ పొడి అత టేస్ట్ ఇచ్చి యాన్ వేతే పొడి కేండే నారే పండే రంగడదారు పొడి టేస్ట్ ఉండొంದು ಬಟ್ ಯಾನ್ ಟೇಸ್ಟ್ ಉಂಡಾಗ ಏಕ ಅದು ಇಷ್ಟ ಐಜಿ ತೂಕ ಕಬಾಬು ಟೇಸ್ಟ್ ಮಲ್ತದೆ ಓಕೆ నేను ಅಂತೆ ಬತ್ತು ಫ್ರಿಡ್ಜ್ ಇದ್ದೀಪೆ ಅಂಚನ ಮೂಲ ಅರಿಲೈನ್ ಕಡರೆ ಬಾಡ್ದೆ ಎಲ್ಲ ಕಾಂಡೆಗೆ ದೋಸೆಜ್ಜಿನ ಇಡ್ಲಿಕ್ಕೆ ಓಕೆ ಗಂಟೆ ಆತನ ಕಾಲ್ ಕಮ್ಮಿ ಎನ್ಮ ಇತ್ತೆ ಯಾನ ಕಬಾಬ್ ರೆಡಿ ಮಲ್ಪೊಡು ದಯಪಂಡ ಬೇಗ ಪೋಂಡ ನಾಟಕ ಅಲ್ಪ ಸೀಟ್ ತಿಕ್ಕೊಂಡು ಈಜಿನ ಉಂತೋದು ತೋಡಾವು ದಯಪಂಡ ನಾಟಕಲ ಎಡ್ಡೆಂಡು ಅಂಚಾದ ಮಸ್ತ್ ಜನ ಅವೆ ಏಕೋಸ್ಕರ ಇತ್ತೆ ಬೇಗ ಒಣಸ್ ಮಲ್ತದ್ದು ಪೋಡು ಓಕೆ ನಿಕ್ಕೊಂತ ಯಾನ್ ಎಳ್ಳು ಪಡೊಂದುಲ್ಲೆ ನಿಕ್ಕೊಂತ ಯಾನ್ ಬೇವ್ರೆಲ್ಲ ಕಟ್ ಮಲ್ತದ್ದು ಪಾಡೊಂದುಲ್ಲೆ ಬೇವ್ರೆದ ಫ್ಲೇವರ್ ಹಿಂಗೆ ಸುಮಾರು ಇಷ್ಟ ಅಂಚಾದ ಮಿಕ್ಸ್ ಮಲ್ತ ఏ ಫಲ ಎಂಕುಲು ತಾರದೆಣ್ಣೆ ಕಣ ಒಂದಿತ್ತ ಈ ಸಲ ಸನ್ಫ್ಲವರ್ ಕಣದ ದಯಬಂಡ ತಾರದೆಣ್ಣೆಗೆ 50 ರೂಪಾಯಿ ಜಾಸ್ತಿಗೆ ಸನ್ಫ್ಲವರ್ ಇರ್ದು ಅದಕ್ಕೋಸ್ಕರ ಸನ್ಫ್ಲವರ್ ಕಂತೀನಿ ಓಕೆ ಇಂಥ ವ್ಲಾಗ್ ಏನ ಸಬ್ಸ್ಕ್ರೈಬರ್ ಉಳ್ಳೇರ ಅನ್ನ ಮಗೆ ಹಂಗೆ ಸಿಕ್ಪಂಡು ಏನ ಬಾರಿ ಮಲ್ಲ ಫ್ಯಾನ್ಗೆ ಸೊ ಏಪಲ ಬ್ಲಾಗ್ ತುಪ್ಪಿಗೆ ಅದಕ್ಕೋಸ್ಕರ ಈಗ ಹಾಯ್ ಪಂಡ ಬರ್ತೀರಿ ಹಾಯ್ ಬಾಬು ಎಂಜಾಯ್ ರೀರು ಥ್ಯಾಂಕ್ ಯು ಸೋ ಮಚ್ ಇಂಚೇನೆ ಬ್ಲಾಗ್ ತುಂಬ ಸಪೋರ್ಟ್ ಮಾಡ್ಕೊಳ್ಳಿ ಓಕೆ ಎಣ್ಣೆ ಬೆಚ್ಚ ಅನ್ನಾಗ ನಮ್ಮ ಕಬಾಬ್ ಬಿಡ್ತ ನಾಟಕ 8 ಗಂಟೆಗೆ ಸ್ಟಾರ್ಟ್ಗೆ 8 ಗಂಟೆ ಸ್ಟಾರ್ಟ್ಗೆ ನಾಟಕ 8 ಗಂಟೆ ಸ್ಟಾರ್ಟ್ಗೆ ಸ್ಟೇಜ್ ಪ್ರೋಗ್ರಾಮ್ ಉಂಡ ಇಜ್ಜನ್ ಗೊತ್ತುಜಿ ಒಂಜಿ ಬಲ್ಲಿಪುರ ಮುಗಿದು ಒಂಜಿ 1 ಗಂಟೆ ಸ್ಟಾರ್ಟ್ ಆವು ಸೊ ಇಂದು 1 ಗಂಟೆ ದುಂಬು ಮುಲ್ಪಟ್ಟು ಪಿದಾಡೋಡು ಪಿದಾಡ್ಗ ಉಂಡ ಇಜ್ಜ ಕಬಾಬು ಕೈಪರೆ ತೂಡು ಎಜ್ಜ ಹಾಕೊಂಡು ಓಕೆ ಆಯಿಲ್ വെച്ചാണ്ട് പാടുക
ಅವೇನಾ ಮೇಕೆ ಬಲ್ಲೆ ಬಲ್ಲೆ ಅವೇನು ಪಟ್ಟಿ ಬರ್ಬಿಡೋಣ ದೇವಸ್ಥಾನ ಉಂಡ ಮನಸ್ಸು ಹಂಗವೇ ಚುಚೂರು ಮೂಲು ಬಕೌಲು ನಾವಾ ನಮ್ಮ ಮಗಕ್ಕೆ ದೇವಸ್ಥಾನ ಉನಸು ಬಂಡ ಭಾರಿ ಇಷ್ಟ ಅವಳು ಮಧ್ಯಾಹ್ನ ಎತ್ತನ್ಗೆ ಬಯ್ಯ ಗಿಜ್ಜಿಗೆ ಇತ್ತಂಡ ಉಣ್ಲೇವಾ ಇಬ್ಜೂರು ಮೂಲು ಉಂಡುದು ನೇಪಾಳ ಐಡಿಯಲ್ ಚಿಕನ್ ಕಾತೀನಿ ಅದನ್ನ ಬೊಚ್ಚಿಂದಂಡ ಐಡಿಯಲ್ ಚಿಕನ್ ಐಡಿಯಲ್ ಚಿಕನ್ ಹಾಕೊಂಡ ಇತ್ತಂಗಿ ಚೂರು ಪೊತ್ತು ಕಾಯಿನಾಗನೆ ಗೀಡುದು ಓಕೆ ಒಂದು ರೆಡಿ ಆತನು ಎಪ್ಪುಗ ಆತನಲ್ಲಾಗ ತೋಜುಡು ಒಂಚೂರು ಕರಂಚಿದಂಗ ತೆಂಚಾದು ಓಕೆ ರಡ್ನೆತ್ತ ಬುಡ್ಕ ರಡ್ನೆತ್ತ ಪೂರನೆತ್ತ ಚರ್ಮ ಹಿಂಗೆ ಕೋಡ್ಗೆ ಅಪ್ನಿತ್ತೆ ಕಟ್ ಪುಡಾವಣ ಚರ್ಮ ಪುಡಾವಣ ಪೂರ ಪಾಡ್ದ ಹುಡ್ಕ ಹೊರನೆ ಏರು ಓ ಪುಡಾವಣ ಅಂತ ಕೋಡ್ಗೆ ಅಪ್ನಿ ಚರ್ಮಯ್ಯ ಎಣ್ಣೆ ಕಮ್ಮಿ ಅಣ್ಣ ಐ ಥಿಂಕ್ ಅವು ಎಣ್ಣೆ ಕಮ್ಮಿ ಅಂడి ಕಬಾಬ್ ಜಾಸ್ತಿ ಅಂడి కొంచెం టేస్ట్ కబాబ్ ಇದು ನಮಗೆ ಬೇರೆ ಮುಗಿಸಿ ಇದು మసాలా వేసుకున్నాను నేను ఇక్కడ కోటింగ్ ಮಾಡ್ಕೊಂಡಾಗ ಟೇಸ್ಟ್ ಹೆಂಗೆ ಇಷ್ಟ ಆಯ್ತು ಎತ್ಕೊಂಡು ಇದಲ್ಲೇ ಏನೇನೋ ಚುಕ್ಕುದೆ ಕಬಾಬ್ ಎಣ್ಣ ಎಣ್ಣ ಒಂದು ಸರಿ ಇಂಕುಲಿಗೆ ಎಣ್ಣೆ ಕಮ್ಮಿ ಅಂಡು ಕಬಾಬ್ ಜಾಸ್ತಿ ಅಣ್ಣ ಹಂಗ ಇದಲ್ಲ
ಹಾಂ ಅವೇ ಬನ್ನಿ ಅಣ್ಣ ಪೀಸ್ ಬಣ್ಣ ಜಾಸ್ತಿ ಅಣ್ಣ ಗಾನ ಇದೆಲ್ಲ ಕಮ್ ಅಬ್ಬಿ ಕಾಯ್ತಿ ಕಾಯ್ತ್ಲೆ ಅವು ಸರಿ ಮಾಡ್ತೀನಿ ಓಕೆ ಈ ವ್ಲಾಗ್ ನಾನು ಏನು ಮಾಡಿದೆ ನಾಟಕವಾರು ನಂಜಾದು ಕಬಾಬು ಫುಲ್ ಅವು ಮೇಳ ವ್ಯೂ ಹತ್ತನ ಫುಲ್ಲು ಐದು ಎಣ್ಣೆ ತೂಜು ಅರ್ಪಂಡೇರು ಆಯಿಲ್ ಬೆಚ್ಚ ಒಂದೇ ಬಾಡಿಯ ಬಣ್ಣೆ ಅಂತ ಈ ಬ್ಲಾಗ್ ನಾನು ಏನು ಮಾಡಿದೆ ಇಂಥ ಬ್ಲಾಗ್ ಇಷ್ಟ ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ.